ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇತ್ತೆ ಡ್ಯೂಟಿ ಮುಗೀತಿದೆ ಭಯದ ಕೊಟ್ಟು ಇನ್ನು ಇಚ್ಚಿನ ಇವತ್ತು ಡೇ ಇನ್ನು ಗುರುವಾರ ಎಂಕ್ಲೆಗ್ ಸಡನ್ ಕೋಡೆ ಮೆಸೇಜ್ ಬರ್ತಿತ್ತು ಬೈಯಡು ವಾರ್ಡನ್ನು ಎಂಕಲ್ ಬೇತೆ ಹಾಸ್ಟೆಲಿಗೆ ಶಿಫ್ಟ್ ಆವಡಿಗೆ ಅಂಡ ಒಂದುಲ ಕಂಪೆನಿ ಹಾಸ್ಟೆಲೇ ಬಟ್ ಕಂಪೆನಿದ ಮುಟ್ಟಡು ಒಂಜಿ ಹಾಸ್ಟೆಲ್ ಉಂಟು ಅಂಚ ಅಡೆ ಶಿಫ್ಟ್ ಆವಡು ಅಂತೀರ ಅನ್ಕೊಂಜಿ ಕಂಪೆನಿಗೆ ಟ್ರಾವೆಲ್ ಒಂಜಿ 15-20 ಮಿನಿಟ್ಸ್ ಇತ್ತು. ಅದೇ ಕಂಪೆನಿಗೆ ಬರ ಮುಟ್ಟಾಕೊಂಡು ಬಟ್ ಇಲ್ಲ ಬುಕ್ ನಾಡು ಭಾರಿ ದೂರ ಹಾಕೊಂಡು ಅವೇ ಸಮಸ್ಯೆ ಬುಕ್ ಈತ ಸಮಯ ಮೂಡಿ ರೂಮುಡು ಈ ಹಾಸ್ಟೆಲ್ದು ಇತ್ತೊಂದು ನಿಜ ಒಂದು ವರ್ಷ ಅವ್ನು ಗೊತ್ತಿಲ್ಲ. ಒಂದು ವರ್ಷದಿಂದ ಒಂದೇ ರೂಮ್ ಉಡಿಲ್ಲ, ಒಂದೇ ಹಾಸ್ಟೆಲ್ ಇಡಿಲ್ಲ, ಚೇಂಜ್ ಆಯ್ತಿದ ಈ ರೂಮ್ ಉಡಿ ಮಸ್ತ್ ದಾದ ಅಂತ ನಂದೇ ಗೊತ್ತಾಗಿದ್ದ ಇಂಕ್ ಮಸ್ತ್ ದಾದ ಅಟ್ಯಾಚ್ಮೆಂಟ್ ಉಂಡು, ಮಸ್ತ್ ಫೀಲಿಂಗ್ಸ್ ಉಂಡು, ಮಸ್ತ್ ಇಮೋಷ್ನಲ್ ಆಗುಂಡು. ಹೆಂಗೆ ಹೊರಗೆ ಓಡೇರಾಂಡ್ ಮಸ್ತ್ ದಾದ ಅನ್ಕುನ. ಆ್ಯಂಡ್ ಇನ್ನು ಲಾಸ್ಟ್ ಎಂಕಲ್ನ ರೂಮ್ ಹುಡಿಪ್ಪು ನಿಂಕಲ್ ಲಾಸ್ಟ್ ಜೆಪ್ಪುನಲ್ಲ ಈ ನಮ್ಮನ ಬೆಡ್ಡ್ ಪ್ಯಾಕಿಂಗ್ಲ ಮಂಡೆ ಬೆಚ್ಚ ಒಂದಿತ್ತು ಒಂಜಿ ರಾಶಿ ಉಂಡು ಎಂಚ ದೀಪನ ಒಂಜಿ ರಾಜಲಕ್ಷ್ಮಿನ ಬ್ಯಾಗ್ಡ್ ಅಂತ ಮ್ಯಾನೇಜ್ ಮಲ್ತೋಲಿಲ್ಲ ಅಡಲಂತೆ ತೊಟ್ಟೆ ಅವು ಮತ್ತು ಮಸ್ತ್ ಉಂಡು ಆ ಚಪ್ಪಲ್ಲ ಇಂಚಿಡ್ದು ಶೂ ಮತ್ತು ದಾದ ಮಲ್ಪುನಂದು ಮಂಡೆ ಬೆಚ್ಚ ಆದಿತ್ತಂಡೆ ಸಾಧಾರಣ ಪೂರ ಪ್ಯಾಕಿಂಗ್ ಆಂಡೆ ಎಂಕಲ್ನ ದಯಪಂಡೆ ಎಲ್ಲ ಡ್ಯೂಟಿ ಹಿಡಿದು ಬತ್ತಿ ಬೆಟ್ಟಿಗೆ ಬಂದಾಗ 4 ಗಂಟೆ ಆಪ್ನ 5 ಗಂಟೆಗೆ ರೆಡಿ ಆವಡಿಗೆ ಬತ್ತ ಫ್ರೆಶ್ ಅಪ್ ಆದ್ರೆ ರೆಡಿ ಆನಾಗನೆ ಆಪುಂಡು ಎಲ್ಲೇ ಬತ್ತದು ಮೂಲು ರೆಡಿ ಆದ ನಮ್ಮ ಆಡೇಬೋದು ಶಿಫ್ಟ್ ಆನಾಗ ಅವಳು ರೂಮ್ ಕೊಡ್ದು ಪೂರ ಆನಾಗ ಏತು ಕೊಡ್ತಾ ಉಂಡ ಬೊಕ್ಕ ಮನದಲ್ಲಿ ಬೊಲ್ಪು ಬೇಗ ಹಾಕೊಂಡು ಬೇಲೆ ಹೋಗ್ನ ಮುಂದೆ ಅಂಡು ಅಂಚ ದಾದ ಅನ್ಕೊ ಎಂಕನ ರೂಮ್ ಮಸ್ತ್ ಮಿಸ್ ಮಾಡ್ತಾನೆ ನನ್ನ ಬೆಡ್ ರಾಜಲಕ್ಷ್ಮಿ ತುಳಿ ಇದು ಪ್ಯಾಕಿಂಗ್ ಪೂರ ಆಯ್ತು ಸಾಕಂಡ ಲಗೇಜಿಗೆ ರಾಜಲಕ್ಷ್ಮಿನ ಲಗೇಜ್ ಒಂದು ಎನ್ನ ಲಗೇಜ್ ಈ ಲಗೇಜಲ್ಲಿ ಎಂಚ ಫುಲ್ ಮಲ್ತದ ಬಂಡ ರಡ್ ಜನ ಕುಲ್ದು ನಿತ್ತು ಜಿಪ್ಪು ಬಾರ್ದನ ಫೈನಲಿ ಎಂಚಲ ಆತನ ಎಟ್ಟು ಸಾಧಾರಣ ಎನ್ನದ ಅದು ದೀತೋದು ನೈಟ್ ದೀತೆನ್ನ ಒಂದು ಎನ್ನಲೆ ಮಿಕ್ಸ್ ಉಂಡು ನೆಟ್ಲ ನನ್ನ ಬೆಡ್ಶೀಟ್ ಮತ್ತು ದಿವೋಡ ಉಲ್ತುಲೆ ಅದು ಒಂಜಿ ಶ್ವೇತನ ಉಂಡು ಶ್ವೇತಾಗ ಮಾರ್ನಿಂಗ್ ಎಲ್ಲ ಶಿಫ್ಟ್ ಆಗಾರ ಅಲ್ಲ ಬಿ ಶಿಫ್ಟ್ ಅಂಚ ಇಂಕ್ಲೇಡ್ ತುಂಬ ಆಲ್ ಶಿಫ್ಟ್ ಹಾಕೋದು ಮೇ ಬಿ ಅಲ್ನ ರೂಮ್ ಚೇಂಜ್ ಹಾಕೊಂಡು ಅದಿಪ್ಪೋಡು ಒಟ್ಟಿಗೆ ಬೋದಿತ್ತು ಇಂಕ್ಲೆ ಒಟ್ಟಿಗೆ ತಿಕ್ಕುತ್ತು ಅವು ಒಂಜಿ ಸಮಸ್ಯೆ ಇತ್ತೆ ಗಾಡ್ರೇಜ್ ಖಾಲಿ ಎಂಚ ಎತ್ತನೆಲ್ಲ ಒಂದು ದಿವರುಂಡಿತ್ತೆ ಒಂದು ಪಾಪೋನ ಪಾಡೊಂದು ಓಪನ್ ಅಂದಿ ದೊಡ್ತೆ ದಾಲೆಂಚ್ ಇನ್ನು ಲಾಸ್ಟ್ ಡೇ ಅತ್ತೆ ಅಂಚ ಒಂಚೂರು ಪಿದೈ ಇಲ್ಲ ನೆಟೇನೆ ಪೋದು ವರ್ಕನ್ ಗ್ರೌಂಡ್ ಅಲ್ಪ ಬೊಕ್ಕ ಎಂಕಲ್ನ ಆಂಟಿ ಅಂಕಲ್ ಲೇರ ಅಂಕಲ್ ತಿಕ್ಕು ಬೇರೆ ಗೊತ್ತುಜಿ ಬಟ್ ಆಂಟಿ ಇಪ್ಪೇರು ಎಂಕಲ್ನ ಚಿಕನ್ ರೈಸ್ ಚಿಕನ್ ನೂಡಲ್ಸ್ ಕೊರ್ಪುನಾರು ಮಸ್ತ್ ಪರಿಚಯ ಆದಿತ್ತಂದ್ರೆ ರಾಜಲಕ್ಷ್ಮಿನ ಬರ್ತ್ಡೇದ ಬ್ಲಾಗ್ ತೂದಿಪ್ಪಾರು ನಿಕ್ಕದ ಆಂಟಿನ ಸೊ ಪೋಪುನೇರ್ದು ಬರೆಗೊಂಜಿ ಇನ್ಫಾರ್ಮ್ ಅಂತ ಪೋಕ ಹರೇನ ತೂದು ಪೋಕ ಅಂಚ ಮಸ್ತ್ ದಿನ ಇಂಚ ಅಂಗಡಿ ನಂಚು ಹೋಗಂದೆಲ್ಲ ಮುರನ್ ಸೀದ ಕೋಡೆ ಸೀದ ಎಂಕಲ್ ಇಂಚಿಪಿದೈ ಹೋಯ್ನತ್ತೆ ಗೇಟ್ ಸೈಡ್ ಏಪಲ್ಲ ಆರ್ಡ್ರ್ ಮಲ್ತಂದಿದ್ದೇನೆ ಆರ್ಡ್ರ್ ಮಲ್ತನ ಬೊಡ್ಚ ಅಡಿಗೆ ಪೋದು ತೂದು ಬರ್ಕರಿ ಮೀಟ್ ಆದ ವರ್ಕ್ ಅಂದು ರೆಡಿ ಆದ ಮಿಸ್ ಮಾಡಿದ್ನ ಗೈಸ್ ತುಂಬ ಮಿಸ್ ಮಾಡಿ ಬಟ್ ನಮ್ಮ ಪೋಪನ ಹಾಸ್ಟೆಲ್ ಮಸ್ತ್ ಮಂಡ ಮಸ್ತ್ ಎಡ್ಡು ಅಣಿಸಿ ಉಂಟು ಬಟ್ ಇಂಕ ಆತು ಲಕ್ಸುರಿ ಮತ್ತು ಒಂಚೂರ್ಲಿ ಇಷ್ಟ ಆಯ್ತು ಇಂಕ ಸಿಂಪಲ್ ಅದು ನಾರ್ಮಲ್ ಅದು ಇಪ್ಪನ ಇಷ್ಟ ಚೂರ್ಲ ಮನಸ್ಸಿಜ್ಜಾಡೆ ಪೋರೆ ಇಂಕ ಮಸ್ತ್ ರೂಲ್ಸ್ಲು ಉಂಟವು ಮೂಲ ರೂಲ್ಸ್ ಉಂಡು ನಚದಾಲತ್ತು ಬಟ್ ಇಲ್ಲ ಹೋಗ್ನಲ್ಲ ದೂರ ತೂಕ ದಾದಾಪು ನಾನು ಕಂಪೆನಿಗೆ ಹೋಗ್ನ ಬರ್ಪನಂತೆ ಟ್ರಾವೆಲ್ ಕಮ್ಮಿ ಹಾಕೊಂಡು ತೂಕ ಇತ್ತೆ ಪುಯ್ ಅಂತೆ ನಿಕ್ಕೆಲ್ಲ ತೂಲೆ ಲಾಸ್ಟ್ ಬ್ಲಾಗ್ ಒಂದು ಹಾಸ್ಟೆಲ್ ಲಾಸ್ಟ್ ಬ್ಲಾಗ್ ಬತ್ತೆ ಇಂಕಲ್ಲ ನೆಟ್ಟೆ ಮಸ್ತ್ ಚಾನಲ್ ಇರೋಂಡೆ ಬ್ಲಾಗ್ ಮಲ್ಪೊಡೆ ಹಾಕೊಂಡು ಬಂದ ಒಂದು ಲಾಸ್ಟ್ ಬ್ಲಾಗ್ ಎಂಕಲ್ ಇತ್ತೆ ಇಂಕ್ ಏತ್ ಗಿಲ್ಟ್ ಫೀಲ್ ಅವನು ಪಂಡ ಈತ ಸಮಯ ಮುಲ್ಪ ಎತ್ತದೊಂಜಿ ಜಸ್ಟ್ ವೆದರೆಲ್ಲ ಫೀಲ್ ಮಲ್ಪರ ಔಟ್ ಸೈಡ್ ಬರೋದು ಇತ್ತೀಚೆ ಚೀ ಏತ್ ಗ್ರೌಂಡ್ ಏತ್ ಪ್ಲೇಸ್ ಏತ್ ಗಾರ್ಡನ್ ಆತ ಛೇ ನಮ್ಮನ ಅಂಗಡಿದು ನಮ್ಮನ ಫ್ಯಾನ್ಸಿ ಮುಲ್ತುಲಿನ ಇದೆ ಕಿನ್ನಿ ಇದು ಶೋಕುಂಡು ಮಾರೆ ಏ ಸಕ್ಕತ್ತುಂಟ ಒಂದಲ್ಲಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಸಕ್ಕತ್ತುಂಡು
ಕ್ಯೂಟೀಸ್ ಇತ್ತಂಗೆ ಬಡ ಅನ್ನಂಡು ಅವು ಅಂಡದೆ ತಂದು ಪಾತಂಗೆ ಹೋಪುನ ಒಂದು ಫ್ಲ್ಯಾಶ್ ಲೈಟ್ ಒಂದು ಮತ್ತೆ ಆಂಟಿ ನಡೆ ಬತ್ತದು ಫಸ್ಟ್ ಪಾತಿರ್ನೇನೆ ಲಾಗ್ ಅಂತ ಸರಿ ಆಗ್ತಿ ಮಸ್ತ್ ಬೇಜಾರಂಡು ಅಕ್ಲಿಗೆ ವಿಷಯನೇ ಗೊತ್ತಿರ್ತಿದೆ ಈಗ ಪೋಪುನ ಹಾಕದಂದ್ರೆ ಅಂಚ ಅಲ್ಪ ಮೀನು ಹಾಸ್ಟೆಲ್ದ ಅಲ್ಪ ಪಿದೆ ಇಟ್ಟಲ್ಲ ಇಂಚ ಅಂಗಡಿ ಮೀನು ಪಾಡ್ರ ಇತ್ತಂಡ ಒಂಜಿ ಪಲ್ಲೆ ನಂಡೇರಿ ಇನ್ನು ಆಲ್ರೆಡಿ ನಂಬರ್ಲ ಸೇವ್ ಅಂತದಿತ್ತೇರು ಅರ್ವಂಡೆ ನಂಬರ್ ಒಂಜಿ ಸೇವ್ ಅಂತ ಆಲ್ರೆಡಿ ಸೇವ್ ಮಲ್ತಿತ್ತೇರಾರು ಹೆಂಗೆ ಅವೇ ಖುಷಿ ಅಲ್ಲ ಇದು ಬೇಜಾರಾಗ್ಕೊಂಡಾರೆ ಬುಧವಾರ ಅಕ್ಲ ಬರ್ತೇನೆ ಓಕೆ ಅಲ್ಪ ಐನಾತ್ ಟ್ರೈ ಮಾಡ್ಕೊಟ್ಟು ಪಾಪ ಏಜೆಂಟ್ ಅಕ್ಲಿಗಿಲ್ಲ ಬಿಸ್ನೆಸ್ ಲಾಸ್ ಅಂತ ಇದು ಮಾಡ್ದದ ಮಾತಾಡ್ಲಿಂಗೆ ಪೋಯಂಡ ನೆಟ್ಟೆ ಬಂಗಾತ ಕಾಲೇಜ್ ಸ್ಟೂಡೆಂಟ್ಸ್ ಮಾತ್ರ ಇಪ್ಪೀರು ಸೊ ಅಲ್ಪ ಬರ್ರಾಕ್ಲಿಗೆ ಪರ್ಮಿಷನ್ ತಿಕ್ಕಿಂಡು ಇಡ್ಡು ಐನಾತ್ ಎನ್ನೆಡ್ದು ಆಪ್ನಾತ್ ಟ್ರೈ ಮಲ್ಪೇನೆ ಅಂಚ ಚಿಕನ್ ನೂಡಲ್ಸ್ ಇಜ್ಜಿಗೆ ಚಿಕನ್ ರೈಸ್ ಅನ್ನ ರಾಜಲಕ್ಷ್ಮಿ ತೊಂಡ ಶ್ವೇತ ಜೆತ್ತದೋದು ನೈಟ್ ಶಿಫ್ಟ್ ಡಿಸ್ಟರ್ಬ್ ಮಾಡ್ಕೊಂಡು ಬರ್ತೀನಿ ಬರ್ತಂಕಲೆ ಪಂಡ ಇನ್ನು ಇಡೀ ದಿನ ಪ್ಯಾಕಿಂಗ್ ದಿಪ್ಪು ಟೈಮ್ ಬೋರ್ಡದು ಪ್ಯಾಕಿಂಗ್ ಮಾಡ್ಬಾರದು ಅಲ್ಲಿಗೆ ವೀಕ್ ಆಫ್ ಇತ್ತು ನೀನು ಅಪ್ಪನ ಬಂದಿತ್ತಂಕಲ್ ಎಗ್ ಬೋಂಡೆಲ್ಲ ಮುಂಚಿಲದೆ ತೊಂದ್ಯ ಚಂದ ಉಂಟಾ ಎಗ್ ಬೋಂಡ ಅಂಡ ಬೆದ್ರದಾದ ಸೋಕಿಜ್ಜೆ ಎಗ್ ಬೋಂಡ ನಮ್ಮನ ಚಿಕನ್ ರೈಸ್ಲ ರೆಡಿ ಆಂಡ್ ಆಂಟಿಗೆ ಲಂಕಗ್ಲ ಬಾಯ್ ಬಾಯ್ ಪಂಡು ಬತ್ತ ಐನಾತ್ ಬೇಗ ನಿಕ್ಕಲ್ಲ ಬಲ್ಲೇನು ಮಂಡ್ಯಾನು ಅಷ್ಟು ಸ್ವಲ್ಪ ಮಾತ್ರ ಮಾತಿರಲಿಲ್ಲ ಲಾಸ್ಟ್ ಬ್ಲಾಗಲ್ಲ ಈ ಹಾಸ್ಟೆಲ್ದು ಯಾನ್ನ ಲಾಸ್ಟ್ ಮಾಡಿ ಹಾಸ್ಟೆಲ್ ನಾನು ಈ ವ್ಲಾಗನ್ನ ಹೊಸ ಹಾಸ್ಟೆಲ್ಗೆ ರೀಚ್ ಆದಕ್ಕೆ ಈ ವ್ಲಾಗನ್ನು ಕಂಟಿನ್ಯೂ ಮಾಡ್ಪೆ ರೀಚ್ ಆದ ಬಂಡ ಎಂಕ್ಲೆ ರೂಮ್ ಮತ್ತು ಸೆಟ್ ಮಂತ್ ಕೊರ್ಪಿರತ್ತೆ ಸೆಟ್ ಮಂತ್ ಆದಕ್ಕೆ ರೂಮಿಗೆ ಎಂಟರ್ ಆದಕ್ಕೆ ಎನ್ನ ಸಿಚುವೇಶನ್ ಏನು ಚೆಪ್ಪು ನಂಗೆ ಗೊತ್ತಿದ್ದೆ ಆ್ಯಂಡ್ ಒಂದು ಜಸ್ಟ್ ನಿಕ್ಲಿಗೆ ಇನ್ಫಾರ್ಮ್ ಮಲ್ಪರೆ ಅಣ್ಣದೊಂದು ಫೋನನ್ನು ಆನ್ ಮಲ್ಪೆ ವೀಡಿಯೋ ಮಲ್ಪೆ ತುಕ ಎಲ್ಲ ತಿಕ್ಕ ಗೈಸ್ ಬೇಜಾರ್ದ ದಿನ ಫೈನಲಿ ಗೈಸ್ ರೂಮ್ ಬೋರ್ದು ಬಾರ ರೆಡಿಯಾಗಿ ನಾನು ಹಾಸ್ಟೆಲ್ ಬೋರ್ದು ಬಾರ ಕೋಡೆ ಇತ್ತನ ಬಂದಿತ್ತು ನಿಕ್ಲೆ ಫ್ರೈಡೆ ಬಾರ್ ಅಂದ್ರೆ ಬಟ್ ಅವು ಏಡ್ದು ಡಿ ಬ್ಲಾಕ್ ಮುಟ್ಟ ಕೋಡೆ ಇತ್ತನ ಈಡ್ದು ಫುಲ್ಲು ಹಾಸ್ಟೆಲ್ ಖಾಲಿ ಅಂತ ಪಕ್ಕ ಬರ್ತದ್ದು ಡ್ರೆಸ್ ಮತ್ತು ದಾದ ಚೇಂಜ್ ಅಂತ ತೋರಿಸಿ ಲೇಟ್ ಹಾಕ್ಕೊಂಡು ಮೋನೆ ತೆಕ್ಕೊಂಡು ಬರಲಿ ಮಂಡೆ ಬೇಡ ನೀವು ದಾಂಡದ ಪಕ್ಕ ಮೀದು ಡ್ರೆಸ್ ಚೇಂಜ್ ಮಾಡ್ತಾನೆ ಕೂಡ ಉಲ್ಪೋದು ಶಿಫ್ಟ್ ಆದ ಮೀನಾಗ ಪೂರ ಮಸ್ತ್ ಹೊರ್ತಾವು ಏತ್ ಹೊರ್ತಾವ ಅದಾನೆ ಚೆಪ್ಪನಾಗ ಪೂರ ಲಗೇಜ್ ಪೂರ ನಡೆದು ಏತ್ ರೆಡಿ ಆದ ಅಜ್ಜಿನ ಅಜ್ಜಿದೆ ಎನ್ನ ಕಲ್ಪಲುಂಡು ಬ್ಯಾಗ್ ಅಜ್ಜಿಗೆ ಶೂನ್ ಇದು ಶೂನ್ ಪಾಡೊಂದೆ ಹೋಗ್ನು ನೆಕ್ಲೆ ಮತ್ತು ದಿವಾರ ಜಾಗಲೇತು ಓಡು ಅಂಚ ಬ್ಲಾಗ್ ಮಲ್ಪುನದು ಕುಡ್ಸೋಕ್ಲಿ ಇತ್ತಿದೆ ಅಲ್ಲಿ ಪಕ್ಕ ದಾಲೆ ಪಕ್ಕ ಒಂಜಿ ಸ್ಟಿಕ್ಕರ್ದು ಇದು ಅಲ್ಲಿ ಪಕ್ಕ ಸೋಪು ಇದರ್ದಲ್ಲ ಅದು ಎಂದಲ್ಲ ಇದರ್ದಿದೆ ಕಾಲೇಜ್ ಸ್ಟಿಕ್ಕರ್ದಿಲ್ಲ ಹೋದು ಎತ್ತನಾಗ ನ್ಯಾಪು ಇತ್ತೆ ಸಾಕು ಮಸ್ತ್ ದಿನದ್ದು ಬೊಕ್ಕ ಜೀನ್ಸ್ ವಾಗ್ಯಾನ ಆ ಜೀನ್ಸ್ ಶೂಸ್ ಹೋಗ್ತೋತೀನಿ ನರಕಾತು ಆ್ಯಂಡ್ ಈ ರೂಮ್ ಲಾಸ್ಟ್ ಬ್ಲಾಗ್ ಈ ಹಾಸ್ಟೆಲ್ ಬರ್ಪುನ ನಾನು ಲಾಸ್ಟ್ ಪೂರ ಖಾಲಿ ರೂಮ್ ಹಾಸ್ಟೆಲ್ 4:14 ಔಟ್ ಸೈಡ್ ಪಿದೇಡ್ ದೇರಾಣ ಪೋಂದಿಲ್ಲ ಅಂತ ಫ್ಯಾನ್ ಬೇಗ ಬರ್ರವಂತೇರಿ ಈಗ ಫಸ್ಟ್ ಒಂದ್ಸತಿ ಕೋಡಿಗೆ ನಂಬಕ್ಕೂ ಅವ್ನು ಪ್ರೊಸೀಜರ್ ಮಸ್ತ್ ಲೇಟ್ ಆದಿರು ಏರ್ಲ ಪೋಪುನ ತೋಚುಚಿ ಎಂಕ್ಲೆ ಊರುಡು ದುಂಪು ಪೋಯಂಡವುಲ ಅಂಚು ಈ ಬ್ಲಾಕ್ 265 ರೂಮ್ ನಂಬರ್ ಇತ್ತು ನಾನು ಅವನು ವಾಪಸ್ ತಿಕ್ಕೊಂಡು ತಿರ್ತಿದ್ದಾನೆ ಒಂಜಿ ಫಸ್ಟ್ ಹಿಡ್ದು ಸೆಕೆಂಡ್ ಥರ್ಡ್ ಮೊಟ್ಟ ಓಕೆ ಜಾಸ್ತಿ ಮಿತ್ತಿನ ಬೊಕ್ಕಲ್ಲ ಲಿಫ್ಟ್ ಇಪ್ಪುಣಿಗೆ ಅಂಡಲ್ಲ ಏನು ಹೋಗುದಾ ಎಲ್ಲರೂ ಹೋಗುದ ಗೊತ್ತಿಲ್ಲ ಯಾಕೆ ಕಾಣ್ತಿಲ್ಲ ಮಾತ್ರ ನನ್ನೇ ಬ್ಲಾಗ್ ಮತ್ತು ದಾವಲ ಮತ್ತು ಪರ ಹೋಗ್ತದೆ ದಯ ಮಂಡೆ ಎನ್ನ ಲಗೇಜ್ ಮತ್ತು ಪಾತಂಗ ಹೋಗ್ತಾನೆ ಮಲ್ಲ ಮಂಡೆ ಹೆಚ್ಚಾಗ್ತದೆ ಇಂಚಂದು ನಿಮಗೆ ಬೇಲೆ ಅಂತ ಬರ್ತದೆ ಸಾಕಾಗ್ತದೆ ಮುತ್ತುರ್ದು ಅಂಚು ಬಾರ ಪಾತಂಗ ಪೋಡೆ ಉಂಡಿ ಏತದು ಉಣ್ಣಪ್ಪ
ಅಂಚ ಯಾನವ್ದು ರೂಮ್ ಮತ್ತು ತಿಕ್ಕದಾದೊಕ ರೂಮ್ದೊಲ ಇಪ್ಪೋದು ಸೆಟ್ ಆದ್ ಎಂಕ್ ಬ್ಲಾಗ್ ಮಲ್ಪರ ಅಂಡ ಪಟ್ಟೊಂದು ಮಂತದ್ದು ಬನ್ನಪ್ಪೇನೆ 2,000 years later. ಫೈನಲಿ ಅನ್ನ ಹೊಸ ಹಾಸ್ಟೆಲ್ ಬತ್ತೆ ರೀಚ್ ಆತನ ಬಂದ ಗೋಡೆ ನೈಟ್ ರೀಚ್ ಆತೆ ಗೋಡೆ ನೈಟ್ ಮಸ್ತ್ ಲೇಟ್ ಆದಿತ್ತು ಮಸ್ತ್ ಸಾಕಾದಿತ್ತು ಬಂದೆ ಪಕ್ಕ ಕೊಣಸ್ ಮಂತ್ ಜೆತ್ತನೇ ಅಂಚ ನೆಕ್ಸ್ಟ್ ಪಕ್ಕ ರೂಮ್ ಲೆಂಕ್ಲಿಗೆ 2 ಜನಕ್ಕೆ ಸಪ್ರೇಟ್ ತಿಕ್ಕಿದ್ದೆ ಅವೇ ಪೂರ ಅಡ್ಜಸ್ಟ್ ಮಾಡ್ತದೆ ನೀನು ಚಾನಲ್ ಮತ್ತು 2 ಜನಕ್ಕೆ ತಿಕ್ಕಿಂಡು ಒಂಜೆ ರೂಮು ಅಂಚ ಪೂರ ಸೆಟ್ ಮಾಡ್ತದೆ ಪೂರ ಆನಾಗ ನೀತು ಕೊಡ್ತಾಂಡಿತ್ತು ಮನಸ್ಸು ಪಾರ ರೆಡಿ ಆಯ್ನ ರೂಮು ಎಂಚೊಂಡು ಮತ್ತು ಮಸ್ತ್ ಸೋಕುಂಡು ರೂಮ್ದ ಮತ್ತು ಹೋಯ್ತಲ್ಲ ಸಮಸ್ಯೆ ಇತ್ತು ಒಣಸದಲ್ಲ ಎಂಕ ಅಲ್ತರದು ಓಕೆ ಅಂದ ಹಾಕೊಂಡು ಮಾತೆರೆಗಳ ಇಷ್ಟ ಆಗುಜಿಗೆ ಬಟ್ ಇಂಕ ರೈಸ್ ಮೇಯ್ನ್ ಸಾಂಬಾರು ಮತ್ತು ಎಂಚಿತ್ತನಂತೆ ಮೇಯ್ನ್ ತಿನ್ನೋದು ಇಂಕ ರೈಸ್ ಡಿಫ್ರೆಂಟ್ ಆ್ಯಂಡ್ ತಿಂಡ್ರೆ ಹಾಕುಜಿ ವೈಟ್ ರೈಸ್ ಬೇತೆ ಟೈಪ್ ದಾರ್ಪುನತೆ ಸೊ ಓಕೆ ಅಂದು ಕೂಡ ಆತಂಡ ಅವು ಬಡತ ನೆಟ್ಟದಾದನ್ನು ಗೊತ್ತುಜಿ ಇನ್ನು ಓಕೆ ಅಂದು ಹಾಕೊಂಡು ಅಂಚೈತೆ ಪಕ್ಕ ಒಣಸು ಬೋಡು ರೂಮದು ತೊಜಪ್ಪವನ ವ್ಲಾಗನ ಬೇತೆ ವ್ಲಾಗೆ ಮತ್ತೆ ಸಪ್ರೇಟ್ ಆದ ರಾಜಿನ ಒಂದು ಅಲ್ಲಿ ಪಕ್ಕ ರೆಡಿ ಆಗ್ತಿದ್ದು ತೊಜಪ್ಪ ಒಣಸುಗಿತ್ತೆ ಫೋನ್ ಪತಂಗೆ ಹೋಗುಜೇನೆ ನೆಕ್ಸ್ಟ್ ನನ್ನವರ ಮಿನಿ ನಿಕ್ಲೆ ತೊಜಪ್ಪದೆ ಲಿಪ್ಪಂಡೆ ಪಕ್ಕ ಪೋದು ಒಣಸ್ ಮಾಡ್ತದೆ ಬೇಗ ಜೆಪ್ಪೊಡೆಯಲ್ಲೇ ಮಾರ್ನಿಂಗ್ ಶಿಫ್ಟಿಗೆ ಪೋಡು ಒಂದಂತೆ ಕಂಪೆನಿದ ಮುಟ್ಟ ಇಪ್ಪನೇ ಇರ್ದಾತ್ರ ಹಾಸ್ಟೆಲ್ ನಮಗೊಂತೆ ಲೇಟ್ ಲಾಕ್ಕೋಲಿ ಮಾರ್ನಿಂಗ್ ಕೋಡೆಲ್ಲ 4:45 ಹಾಕಿದ್ದು 5:30 ಬಸ್ ಇಟ್ಕೋತಾನೆ ಅಂಚ ಲೇಟ್ ಲಕ್ಕೋಲಿ ಅವಲಾಂಡೆ ಹಿಂಗೆ 3:50 ಮತ್ತೆ ಲಕ್ಕೊಂಡಿತ್ತ ತುಕ ನೆಕ್ಸ್ಟ್ ಬ್ಲಾಗಡ್ ರೂಮ್ದ ಬ್ಲಾಗ್ ಬರ್ಕೊಂಡು ರೂಮ್ ಟೂರ್ದೆ ಅನ್ನೋಲಿ ರೂಮ್ ಟೂರು ಅಂದ ಹಾಸ್ಟೆಲ್ದ ರೂಮು ಸೊ 2 ಜನಲ್ಲೇ ಇರು ಅಕಲ್ ತಮಿಳ್ ಲ್ಯಾಂಗ್ವೇಜ್ ಹಾಕಿದ್ರೆ ಇತ್ತೆ ಒಣಸು ಬೋತೀರು ಎಂಕ್ ಅಕಲ್ 2 ಜನ ತಮಿಳ್ ಮಲಯಾಳ ಒಡ್ತಿ ಏನು ಕನ್ನಡ ಎಲ್ಲ ಫ್ರೆಂಡ್ನೊಟ್ಟಿಗೆ ಇಲ್ಲ ತುಕ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಬೇಕು ಗೈಸ್ ಈ ಒಂದು ಬ್ಲಾಗ್ ಇಷ್ಟ ಆದಿತ್ತಾನೆ ಲೈಕ್ ಮಾಡ್ತಲೇ ಸಬ್ಸ್ಕ್ರೈಬ್ ಮಾಡ್ತಲೇ ಶೇರ್ ಮಾಡ್ತಲೇ ಕಮೆಂಟ್ ಮಾಡ್ತಲೇ ಆ್ಯಂಡ್ ಬಾಯ್ ಟೇಕ್ ಕೇರ್.